ಹಾಯ್ ತುಳು ಬಾಂಧವರಿಗೆ ಎನ್ನ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನಿತ್ತ ಎನ್ನ ರೆಸಿಪಿ ಬಸಳೆ ಬಪ್ಪಂಕಾಯಿ ಅಂಚನೆ ಕುಡುತ್ತ ಸಾಂಬಾರು. ಇಂದು ಹಳ್ಳಿ ಏರಿಯಾಕ್ಕೆ ಮಸ್ತ್ ಇಷ್ಟ ಆಯಿನ ಸಾಂಬಾರು. ಪ್ರಿಯ ಬಂಧುಲೆ ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಜಾರನ ಅಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳೆ ಇಂಕ ಸಪೋರ್ಟ್ ಕೊಡಲೆ. ಸಾಂಬಾರ್ಗೆ ಬೋಡಾತ್ ಏಳು ಊರುತ ಮುಂಚಿ ಏಳು ಕಾಶ್ಮೀರಿ ಮುಂಚಿ ಅಂಚನೆ ಒಂಜಿ ಮಲ್ಲ ನೀರುಳ್ಳಿ ಒಂತೆ ಪುಳಿ ಅರ್ಧ ಟೀ ಸ್ಪೂನ್ ತಾತ್ ಜೀರಿಗೆ ಒಂಜಿ ಬೆಳ್ಳುಳ್ಳಿ 3 ಟೀ ಸ್ಪೂನು ಕೊತ್ತಂಬರಿ ಎಂದೆತ್ತೊಂಡೆ ಅರ್ಧ ಗಡಿ ತಾರಾಯಿ ಅಂಚನೆ ಐಕ್ ಅರ್ಧ ಟೀ ಸ್ಪೂನು ಮಂಜಲ ಪೊಡಿ ಪಾಡ್ತು ಒಂಜಿ ಕಪ್ಪು ತಾತ್ ನೀರುಲ ಏನು ಪಾಡುವಂತುಲ್ಲೆ. ಒಂದು ಲೈಕ್ ಸಣ್ಣ ಅವಡು ಬಂದುಲೆ ತುಲೆ ಮಸಾಲೆ ರೆಡಿ ಆಂಡ್ ಇತ್ತ ಏನು ಅರ್ಧ ಕಪ್ಪು ತಾತು ಕುಡಿದೆತ್ತದು ಹಿಂದೇನು ಒಂತೆ ಪೋಪು ಅಂತುಲ್ಲೆ ಎಡ್ಡೆ ಬೆಚ್ಚಾವಡು ಇಂಚ ಒಂತೆ ಮಿಕ್ಸ್ ಮಾಡ್ಪುಳೆ ಅಂಚನೆ ಇತ್ತೇನು ಹಿಂದೇನು ಲೈಕ್ ಆತು ದೆಕ್ಕದು ಕುಕ್ಕರ್ಗೆ ಪಾಡಿ ಅಂಚನೆ ಕಟ್ ಮಾಡ್ತದೆ ಈ ನಂಚಿನ ಬಪ್ಪಂಕಾಯಿಲ ಕಟ್ ಮಾಡ್ತದೆ ಈ ನಂಚಿನ ಬಸಳೆ ಕುಕ್ಕರಟೇನು ಬೇಪಾವಂತುಲ್ಲೆ ಹಿಂದಕ್ಕೆ ಒಂಜಿ ಮೂರ್ತದಿ ನಂಚಿನ ಮಲ್ಲ ನೀರುಳ್ಳಿ 2 ಕಪ್ಪು ತಾತು ನೀರು ಯಾವ ಬಂದುಲೆ ಮೂಜೆಡ್ತು 4 ವಿಶಿಲು ಏನು ಹಿಂದಕ್ಕೆ ದೆತ್ತಂತುಲ್ಲೆ ಅಂಚನೆ ಬೇತೆ ಒಂಜಿ ಬಣಾಲೆಟ್ 2 ಟೀ ಸ್ಪೂನು ತಾತು ಅಡುಗೆತ ಎಣ್ಣೆ ದೆತ್ತಂತು ರೆಡಿ ಮಾಡ್ತದೆ ಈ ನಂಚಿನ ಮಸಾಲೆನು ಏನು ಫ್ರೈ ಮಾಡ್ತಂತುಲ್ಲೆ ಇಂಚ ಮಾಡ್ತಾನೆ ಇರ್ತಾರ ಮಸ್ತ್ ಟೇಸ್ಟ್ ಹಾಕೊಂಡು ಇಂಚನೆ ಮಿಕ್ಸ್ ಮಾಡ್ಪುಳೆ ಐಟಿತ್ತಿನ ನೀರು ಪಸೆ ಪೋಡು ಇತ್ತೆ 2 ಕಾಯಿ ಮುಂಚಿ ಏನು ಪಾಡುವಂತುಲ್ಲೆ ಅಂಚನೆ ಒಂಜಿ ಟೊಮೆಟೊ ತುಳೆ ಮಸಾಲೆ ಅಡ್ಡೆ ಫ್ರೈ ಆಂಡ್ ಇತ್ತೇನು ದುಂಬೆ ಬೀಪಾದಿ ನಂಚಿನ ಬಸಾಲೆ ಕುಡು ಅಂಚನೆ ಬಪ್ಪಂಕಾಯಿ ಏನು ಐಕ್ ಪಾಡುವಂತುಲ್ಲೆ 2 ಟೀ ಸ್ಪೂನ್ ತಾತು ಅಡುಗೆತ ಉಪ್ಪುಲ ಏನು ಪಾಡುವಂತುಲ್ಲೆ ನಿಕ್ಲೆನ ರುಚಿಗೆ ಅನುಸಾರವಾತು ಪಾಡೋಲಿ ತುಲೆ ಒಂಟೆ ಪೊರ್ಲುಟೆ ಹಿಂದೇನು ಕೊದಿಪಾವಡು ಮಸಾಲೆ ಪೊರ್ಲು ಮಿಕ್ಸ್ ಮಾಡ್ಪುಳೆ ಹಿಂದಕ್ಕೇನಿತ್ತೆ ಒಗ್ಗರಣೆಗೆ ಬೋಡಾತ್ 3 ಟೀ ಸ್ಪೂನು ಎಣ್ಣೆದ ತೊಂಡೆ ಅರ್ಧ ಟೀ ಸ್ಪೂನು ಸಾಸಿವೆ ಅಂಚನೆ ಒಂತೆ ಒಗ್ಗರಣೆ ಸೊಪ್ಪು ಒಂಜಿ ಕಾಶ್ಮೀರಿ ಮುಂಚಿಲ ಕಾಶ್ಮೀರಿ ಮುಂಚಿ ಪಾಡ್ನೆಡ್ತಾರ ಎಡ್ಡೆ ಪರಿಮಳ ಹಾಕೊಂಡು ಪೊರ್ಲೊಂತೆ ಮಿಕ್ಸ್ ಮಾಡ್ಪುಳೆ ಬಂದುಲೆ ಇತ್ತೈಕ್ 1/4 ಸ್ಪೂನ್ ತಾತು ಜೀರಿಗೆಲ್ಲ ಏನು ಪಾಡುವಂತುಲ್ಲೆ ತುಳೆ ಬಂದುಲೆ ನಮ್ಮನ ಇನಿತ್ತ ಬಸಳೆ ಬಪ್ಪಂಕಾಯಿ ಅಂಚನೆ ಕುಡುತ್ತ ಸಾಂಬಾರು ರೆಡಿ ಆಂಡ್ ನಿಕ್ಲೆಗ್ ಮಾತೆರೆಕ್ಲ ಮಸ್ತ್ ಧನ್ಯವಾದಗಳು.
ನಮಸ್ಕಾರ ಬಾಂಧವರೇ.